ಹಾಯ್ ಗಾಯ್ಸ್ ಎಂಚೆಲ್ಲರು ಮಾತಾ ಸೌಖ್ಯತೆ ಯಾಲ್ನ ಸೌಖ್ಯ ಮುಂಚೆ ನಿಕುಲ್ಲ ಸೌಖ್ಯ ಬಂದು ಎನ್ನದೆ ಈ ಪೊರ್ತುಡು ಪಿದೆ ತೂಪು ನಾನು ನೇ ಇದು ಶೋಕುಂಡತೆ ಬರ್ಸ ಬತ್ತಿಜಿಂದ ಒಂಜಿ ವಾತಾವರಣ ತುಲೆ ಭಾರಿ ಶೋಕುಂಡು ಅಂಚ ತೂಪಿನಿ ಅಂಚ ತೂನಾಗ ಇಂಕೊಂಚ ನೆನಪು ಬರೋನುಂಡು ಏರಾಂಡಲ ಸ್ಕೀಮು ಸೇರಿದಾರೆ ಗಾಯ್ಸ್ ನಿಕುಲು ನ್ಯೂ ಇಂಡಿಯಾ ಪಂಡದ ಸ್ಕೀಮು ಸೇರಿದಾರ ಇಲ್ಲು ಮೀನು ತಿಕ್ಕಿದಿನ ನಿಕ್ಲೆಗ್ ಅದು ಬಂಗಾರ ತಿಕ್ಕಿದಿಜ ಏರೇ ತಿಕ್ಕದಿನಲ್ಲ ಕೊಂಚ ಕಮೆಂಟ್ ಪಾಡ್ಲೇವಿ ದಯ ಪಂಡ ಎಂಕ್ಲೆ ತಿಕ್ಕಿದಿಜಿ ಎಂಗುಳು ಸೇರ್ದ ಡೋಂಗಿ ಮಂತೇರತೆ ಪೂರ ತಿಂದದು ಮಣ್ಣು ತಿಂದು ಪೋಯ್ರು ಆಕುಲು ಹತ್ತು ಜನಕ್ಲೇನು ಮೋಸ ಮನ್ಪೇರ ಹೆಚ್ಚಿನ ಮಾತ ಆಕುಲು ಒಂಜಿ ತಯಾರು ಮಂತ್ ಉಪ್ಪಿರತ್ತೆ ಎಂದಕ್ಕೆ ಒಂಜಿ ಟ್ರೈನಿಂಗ್ ಏತು ದಿನ ಬೋಡು ಆದಿಪ್ಪು ನ್ಯೂ ಇಂಡಿಯಾ ದಾಖಲೆಗ್ ಟ್ರಸ್ಟ್ ದಾಖಲೆಗ್ ಇದಕ್ಕೆ ಒಂಜಿ ಟ್ರೈನಿಂಗ್ ಏತು ದಿನ ಬೋಡಾಬು ಒಂಜಿ ಕಾಸು ಎಂಚದೇತೋ ನೋಡು ಅಕಲ್ ಎಂಚ ಮೋಸ ಮನ್ಪೋಡು ಏತು ಮೋಸ ಮಂತನ ಮಿತ್ತದಾರ ಊರಿ ಉಲ್ಲೇರತೆ ಅದೇ ಮಿತ್ರ ಸ್ಲ್ಯಾಪ್ ಅವತ್ತು ದೇವೇರೇ ಪನ್ಯಾನ್ ಮಿತ್ತದ ಗುರ್ಸಿ ಮಾತೆಲ್ಲ ಮಿತ್ತದಾರ ಬನ್ನಾಗ ಎನ್ನ ಮಿತ್ತದ ಜನ ಒಳ್ಳೆ ಅವತ್ತು ದೇವೇರು ತೋಜುಂಡದು ನಮ್ಮ ಮೋಸ ಮನ್ಪುನ ಮಲ್ಲತ್ತು ಗಾಯ್ಸು ಆಂಡ ಏರಡ ಮೋಸ ಮನ್ಪುಡು ಅಕಲನೇ ಮೋಸ ಮನ್ಪುಡು ಪಾಪದಕಲ್ನ ಕಾಸು ಏಪಲ ಮೋಸ ಮನ್ಪರ ಬಲ್ಲಿ ಗೊಬ್ಬವನ್ಲ ತಪ್ಪಾಕುಲು ಇತ್ತೆ ಯಾನ್ಲ ಸೇರಿದೆ ಗಾಯ್ಸು ಯಾನ್ 9 ತಿಂಗಳು ಸೇರಿದೆ ಹಿಂಗೆ ಮಸ್ತ್ ಬೇಜಾರಾವೊಂದುಂಡು 5 ತಿಂಗಳು ಕಟ್ಟಿನ ಕಾಸುಂಡತೆ 2 ತಿಂಗಳಾಂಡು ಅಕುಲು ಇನ್ನಿ ಮುಟ್ಟಲ ಆಯ್ತಾ ಸುದ್ದಿ ಡೇಜ್ ಕೇನ ಪನ್ಪೆ 20 ತಾರೀಕು ಕೊರ್ಪೆ ಬಂದು 20 ತಾರೀಕು ಪೋದು ಇನ್ನಿ ತಾರೀಕು ಆತ ಕಾಲ್ ಮೆಸೇಜ್ ಪೂರ ಮಂತೆ ವಾಯ್ಸ್ ಮೆಸೇಜ್ ನಿರ್ದಲ ಬಾಡ್ಯ ಅಕ್ಲೆ ನಾಟುಜು ಅವನ ಅಕ್ಲು ಕಾಸು ತಿಂದ ಆತನು ಅಂಚ ಇತ್ತ ತುಲೆ ನಮ್ಮ ಒಂಜಿ ವಾಂಡಲ ಸ್ಕೀಮು ಸೇರ್ನಾಂಡ ತುಂಬ ಆಲೋಚನೆ ಮಂತ್ ಸೇರೋಡು ಗಾಯ್ಸ್ ದಯಬಂಡ ನಮಕ್ ತೆರೆಯನ್ನತ್ತು ದೇವೇರು ಬುದ್ಧಿ ಕೊಡ್ತೀರ ಅದೇ ಒಟ್ಟಾರೆ ಪೋದಲ್ಲಿ ಆಗಿದ್ದು ನಮ್ಮ ಒರಿ ಪನ್ಪೆ ಎಲ್ಲ ಐಕ್ಲ ಆಗಿ ಅಲ್ವ ಬಂಗಾರ ತಿಕ್ಕೊಂಡು ಎಂಕಲು ಪೋದ ಗುಂಡಿ ತೂಪುಜರ ಅಬ್ಬೋ ಈತು ಮಲ್ಲ ಗುಂಡಿ ಅರ್ಥ ಮನ್ಪಲೆ ಇದು ತಿರ್ತು ಬಂಗಾರ ಉಂಡು ಒರಿ ಬತ್ತ ಪನ್ಪೆ ಅವೇನು ಲಾಗಿದ್ದು ಬಂಗಾರ ನಿಕ್ಕೆ ಹಾಪುಂಡು ಲಾಗ್ಯರೆ ನಮಕ್ ಬಂಗಾರ ಉಂಡುಗೆ ಮಾರ್ರೆ ಯಾ ಪೋದು ಲಾಗ್ಯೋಡ ಬಂಗಾರ ತಿಕ್ಕೊಂಡತ ಅವು ತಪ್ಪು ನಮ್ಮ ಲಾಗಿನ ತುಂಬ ಆಲೋಚನೆ ಮನ್ಪೋಡು ಬಂಗಾರಕ್ಕೆ ಲಾಗಿಲಿ ಆ ಲಾಗಿನ ನಮ್ಮ ಒರಿವನ ಅಂದೆ ಒರಿ ಜಾತೆ ಸೈಪ ಬಂಗಾರ ಬತ್ತಂದು ಏರಿಗೂ ಮಿತ್ತು ಪಾಡ ನೋಡು ಮಾತ್ರ ಅಂಚ ಎಂಗ್ ದುಂಬು ಪಿರತು ಒಂದು ಅರ್ಥ ಮಂತೊಂದಿನಿ ಇಂದುಪುರ ಯಾನ್ ಅಂಚೆನೇ ಕೆಟ್ಟಿಯ ಸೇರ್ದೆ ಯಾನ್ ಲೈಕೋಸ್ಕರ ಯಾನ್ ಒಂದೊಂದು ಎಲ್ಲಿ ವೀಡಿಯೋ ಮಂತೀನಿ ಗಾಯ್ಸ್ ದಾದೆ ಗೊತ್ತನೆ ಏರ್ಲ ಒಂಜಿ ಒವೇ ಸಂಸ್ಥೆ ಕಾಸ್ಕ ಒಂದ್ಸರ ಕಟ್ಟಂಡ ನಿಕ್ಲಿಗೆ ಇಲ್ಲು ಕೊರ್ಪ ಬಂಗ್ಲೆ ಕೊರ್ಪ ಕಾರ್ ಕೊರ್ಪ ಪಂಡದ್ದು ಬತ್ತೇಡ ನಿಜವಾದ ನಿಕ್ಲಿ ಏರ್ಲ ದುಂಬು ಪಿರತು ಅಂದೆ ಮಾತ್ರ ಐಕ ಸೇರೋಡ್ಚಿ ನಾನು ಈತೆ ಪನ್ಪಿನಿ ಎಂಕುಲಿತ್ತೆ ಅನುಭವಿಸಿನ ಯಾನ್ ಅನುಭವಿಸಿದೆ ನನ್ನ ಫ್ರೆಂಡ್ಸ್ ನಕುಲು ಮಾತೊಳ್ಳಿರು ಪಾಪ ಮಾರಕುಲು 20 ಸಾವಿರ ಕಟ್ಟಿದ್ರು ನನ್ನೆಲ್ಲ ಕಾಸು ಕೊಡ್ತಿದ್ದೀರಿಗೆ ಕಾಂಡೆ ಕಾಲ್ ಮನ್ಪುನಾಗ ಅಂದು ಯಾನ್ನ ಸೇರ್ದೆ ಆ ಕಾಸನ್ನ ಜೋಕುಲು ತಿಂತಾಯನ ಸೈತು ಪೋಯಾರ ನಿಜವಾದ್ಲ ಪನ್ಪಾಯನ ಸತ್ಯ ತತ್ತದು ಪಾತಿರ್ಗ ಪಂದು ಮನಸ್ಸು ಬರೋದು ನಿಂಗೆ ಅವು ಅಕುಲು ಆಲೋಚನೆ ಒಂಜಿ ಒರಿಯಡ ಕಾಸು ತೆತ್ತು ನಕ್ಲಿಗೆ ಬೇಕು ಅಕಲ ಅಭ್ಯಾಸನೆ ಅಂಚನೆ ದಾದನ ಇಡೀ ಇತ್ತೇ ಬತ್ತದ ಈ ನ್ಯೂ ಟ್ರಸ್ಟ್ ಬಾಡಿಯರು ನಾನು ಎಲ್ಲ ಬತ್ತು ದಾದ ಬರ್ಪೇರ ದಾದ ನಾನು ಬತ್ತನಂಡತೆ ಏರ್ ಕೇಂಡಲ್ಲ ನಿಕಲ ಕಂಪಿನ ಓಲು ನಿಕಲ ಓಲು ಜಾಗ ಅಡೆ ಎಂಕಲ್ ಲೆತ್ತಂಪೋಲೆ ಅಡೆ ಪೋದು ತೂದು ಬತ್ತದ ಅಲ್ತಿರ್ಬೇಕ ನಮ್ಮ ಸೇರು ಓಕೆನಾ ಅಂಚ ಮನ್ಪಲಿ ದಯಬಂಡ ನಮಕ್ ಇತ್ತ ತುಲೆ ಅವೇ ಕಾಸು 1,000 ರೂಪಾಯಿ ಪಾಡ್ದಿನ ಕಾಸು 20 ಸಾವಿರನೇ ಪತ್ತಲೆ ಅವೇ 20 ಸಾವಿರ ನಮ್ಮ ತಿಂಗಳಿಗೆ ಐಕು ಪಾಡ್ನಿರ್ದು ನಮ್ಮ ಸೇವಿಂಗ್ ಮಂತ್ನ ಒಂಜ ಪೋಸ್ಟ್ ಆಫೀಸರ್ ಪಾಡ್ಲೆ ಇಜಿನ ಒಂಜಿ ಬೆಸ್ಟ್ ಐಡಿಯಾ ಈ ಬಂಗಾರದ ಅಂಗಡಿ ಸ್ಕೀಮು ದೀಪೇರು ಐಕು 1,000 ಸಾವಿರ ಪಾಡ್ಲಿ ಲಾಸ್ಟ್ ಆನಾಗ ಒಂಜಿ 20 ಕಂತ 12 ಕಂತ ಆನಾಗ ಐಟು ಒಂಜಿ ಬಂಗಾರ ತಿಕ್ಕೊಂಡು ಅವು ನಮ್ಮ ಕಾಸು ಓಡ್ಲ ಪೋಪುಜಿ ಬೆಂದಿನ ಕಾಸಿಗೆ ಆಯ್ತಾ ತಕ್ಕ ಫಲ ತಿಕ್ಕೊಂಡು ಒಂದು ಎಂಕಲ ಬೆಂದಿನ ತಿಂದಿನಿ ಅಕುಲು ಕಾಸು ಬರ್ತಿರತ್ತೆ ಅವು ಯಾಪಗ್ಲೆ ಅಕಲೆ ಗೆಡ್ಡೆ ಅತ್ತ ಮಾತ್ರ ಆ ದೇವೇರು ಮಾತ್ರ ಅಕಲೆ ತಕ್ಕ ಪಾಠಲ ಕಲ್ಪವೇರು ಅಂಚೆನೆ ಶಿಕ್ಷೆ ತಿಕ್ಕೊಂಡು ಅವು ಎಂಕಲ ಕಾಸು ಬೆಗರ ಅತ್ತವು ನಿಜವದ್ಲ ಎತೋ ಜಂತ ಪಾಪದ ಕಲ ನೆತ್ತೆರ್ಲ ಇಪ್ಪು ಅಕುಲು ನೆತ್ತೆರ್ ಬರ್ತೀರ ಆಯ್ತಾ ಗೊತ್ತಾಂಡೆ ಯಾನು ಆತು ಗರ್ವಡ ಯಾನ್ ಎಕರ್ದಿನ ಚೀಲ ಏನು ದಾದ ಪಾತೆರಿಗೆ ಬಾಯಿ ಬರೋದು ಜಿಗೈಸಿ ಎಂಚಿನ ಅವಸ್ಥೆ ಮೊಕಲ ಒಂಜಿ ಪಾಪದ ಕಲ್ಲ ಒಂಜಿ ಕಾಸು ಲೂಟ್ರು ನೆಕ್ಕಲ ಒಂಜಿ ಲೆಕ್ಕ ಇಜ್ಜಿ ಗಾಯ್ಸು ಪಾಪದ ಕಲ್ಲ ಕಾಸು ಒಂಜಿ ಲೂಟ್ರು ನೆಕ್ಕಲ ಲೆಕ್ಕ ಇಜ್ಜ ದಾಯಿಗೆ ಮೊಕ್ಕಲೆ ಬೋಡ ಓಲಾಂಡ ಬೆಂದು ತಿಂದ್ರೆ ಅಪ್ಪುಜ ಮೊಕ್ಕಲಿಗೆ 14 ಕೋಟಿ ಬತ್ತೊಂದು ಓಡೆ ಮೊಕ್ಕಲ ಅಮ್ಮಾಡೆ ಬೋತೀನಿ ಸಯ್ಯರ ಮೊಕ್ಕಲಿಗೆ ಅಂಚಾಯ್ತ ನಟ್ಟರ ಬಲ್ಲಿತ್ತುನಾ ಎಂಕಲಿಗೆ 1,000 ಸಾವಿರ ಎಂಕಲು ಪಾಪ ಪುಣ್ಯದ್ದು ಕೊರ್ತು ಆತ ಇಲ್ಲ ಬತ್ತ ನಟ್ಟದು ನಾನೇ ನೂದೊಂದು ಪತಂಪೊಲೆ ಮಾರ ತಿನ್ಪಲ್ಲೆ ನಿಕ ಇಲ್ಲದಾಕ್ಲೆ ಪಂಡದು ಏತು ಜನ ಮೋಸ ಮಂತೇರು ಏರೆಗ್ಲ ಬೇಜಾರಾಪು ಗಾಯ್ಸ್ ನಿಕಲ ಒಂಜಿ ಕಮೆಂಟ್ ನಿಕಲಿಗೆ ಇಂಚೆ ಆತನ ಪಂಡ ಒಂಜಿ ಕಮೆಂಟ್ ಮುಖಾಂತರ ತಿಳಿಪಲ್ಲೆ ಗಾಯ್ಸ್ ಪ್ಲೀಸ್ ದಯಪಂಡ ಇಂದು ಎನ್ನ ಒರ್ತಿನೇ ಬ್ಯಾನ್ ಹತ್ತು ನೆಕ್ ಸೇರ್ದಿನಕುಲು ಎತೋ ಸಾರ ಜನ ಮೋಸ ಪೋತೀರು ಗೊತ್ತಂಡೆ ಅಂಚ ಪಂಡದ ಎಂಗ್ಲಿ ಯಾನು ಒರ್ತಿ ಬದಲಾಗಿ ಡಾಪುನ ಕಳ್ಳ
ಆಪುಜಿ ಮಾತೆಲ್ಲ ಸೇರೋಡು ನೆಕ್ ಸೇರು ತಕ್ಲೆ ಪತ್ತು ದಿನ ಬಂದು ಸುದ್ದಿ ದಯಪಡ್ಡ ನಾವೇನು ಸ್ಟೇಟಸ್ ಪಾಡ್ದೆ ಆಕ್ಲೇನು 10 ದಿನ ಅವಳ ಕೃಷ್ಣಪುರದಕ್ಕಲು ಸ್ಟೇಟಸ್ ಪಾರ್ದು ಒಂತೆ ಬರ್ತಾನಾಗ ಕಾಂಡೆ ಇಂಕ ಕಾಲ್ ಮೆಸೇಜ್ ಈರ್ಲ ಸೇರ್ದಾರ ಯಾಲ್ನ ಸೇರ್ದೆ ಮಾರ್ರೆ ಯಾನ್ ಕಂಡನಿ ಗೊತ್ತಿಜ್ಜ ಅಂತ ಕಾಸು ಕೊಡ್ತೀನಿ 20,000 ರೂಪಾಯಿ ಐನ್ ಸಾರ್ ಆತ ಎನ್ನ 20,000 ಪೋತುಂಡು ಸೈತು ಪೋತಿನ ಅಕ್ಲು ತಿಂದು ಮರ ಕಟ್ಟು ಪೋಯರು ಅಕ್ಲೆ ಬರ್ಕತ್ ನಿಜವತ್ಲೆಚ್ಚಿ ಆತ ಒಂಜಿ ರಡ್ಡು ಮೂಜಿ ಜಂತ ಬಾಯಿಡಾಕುಲು ಆತ ಕೇಂದ್ರಡ ನಿಜವಾದ್ಲ ಬರ್ಕತ್ತಿಜ್ಜಿ ಕಾಯ್ಸಿ ಆತ ಬೇಜಾರು ಹಾಕೊಂಡು ಐದು ಪೋಸ್ಟ್ ಆಫೀಸ್ ಪಾಡ್ಲಿ ಕಾಸು ತಿಕ್ಕೊಂಡು ಬಂಗಾರದ ಸ್ಕೀಮು ಸೇರಲಿ ಖಂಡಿತ ತಿಕ್ಕೊಂಡು ಬಕ್ಕೊಂಜಿ ಅನ್ಕೇಂದ BMR ಒಂದು ಗ್ರೂಪ್ ಉಂಡಿಗೆ ಅವು ಎಡ್ಡಂಡೆ ಗೊತ್ತಿಜ್ಜಿ ಜನ ಇಲ್ಲದಕ್ಕೂ ಸೇರ್ದೇರು ಎಡ್ಡು ಪನ್ಪೇರು ಎಡ್ಡು ಉಂಡುಗೆ ಐಟನ ಮೆಕ್ಕೆನಕ್ಕೂ ಮತ್ತು ಉಳ್ಳೇರು ಸೇರ್ದೇರು ಅಂಡ್ ಐಟ್ ದಾದೆ ಪಂಡ ನಮಕ್ ಬ್ರೋಕರ್ನ ಪತ್ತೋಡು ಪಂಡದ್ದಾಲೆ ಜಿನಿಕ್ಲೆ ಡೈರೆಕ್ಟ್ ಪೋದಾಡೆ BMR ಆಯ್ತಾ ಮಲ್ಲ ಒಂಜಿ ಟ್ರಸ್ಟ್ ಉಂಡಿ ಇಂಕ ಗೊತ್ತಿಜ್ಜಿ ಓಲ್ ಪಂಡದ ಅಂಡ್ ಅವೇನು ತೆರಿಯೋನ್ನೆ ಅವಳು ಎಡ್ಡ ಕೃಷ್ಣಪುರ ಕಾಟಿಬಲ್ಲಾಡು ಒಂಜಿ ಉಂಡು ಆಯ್ತು ಸಂಸ್ಥೆ ಅವು ಮಸ್ತ್ ಎಡ್ಡುಂಡು ದಾಯ ಪಂಡ ಅವು ಇರೆಗು ಇತ್ತೆ ಆತಿನತ್ತು ಅವು ಪುರ ಏತು ಸುಮಾರು ವರ್ಷ ಅಂಡಿಗೆ ಇಟ್ಟು ಕೆಲವರಿಗೆ ಬಂಗಾರ ತಿಕ್ಕದಿಂಡು ಇಲ್ಲಿ ತಿಕ್ಕದಿಂಡು ಮುರಣಿ ಇಂಚೋಗು 4 ಇಲ್ಲಿ ಒಕ್ಕೆಲ ಅಂಡು ಅವು ಮತ್ತೆ ಅಂತೂ ಒಂದಿಲ್ಲ ಬೆಸ್ಟ್ BMR ಪನೋಲಿ ಆಂಡಲ ಒಂಜಿ ಮನ್ಪುಲೆ ಆಂಡ ಏರ್ಲ ತೆರಿಯಂದೆ ಪೋದು ಕಾಸು ಪಾಡಚ್ಚಿ ಒಯ್ಕಿಲ BMRದ ಸಂಸ್ಥೆ ಅಡೆ ಪೋಲೆ ಅಡೆ ಪೋದು ನಿಕುಲು ಐಕ್ ಕೇಂದು ಕಟ್ಟಲೆ ಕಟ್ಟಲೆಯಿಂದ ಪನ್ಪುನತ್ತು ನಿಖಲಿಗೆ ಇಷ್ಟ ಎತ್ತಿನ ಪಕ್ಕ ಇಂಚಿನ ಈ ಲಾಟ್ ಬೋಟು ನ್ಯೂ ಇಂಡಿಯಾಗೆ ಅವು ಇಂಡಿಯಾಗೆ ಪತ್ತೊಂದು ಬತ್ತದು ಇಂಡಿಯಾ ಪಂಡಿ ಬಿಟ್ಟಿಗೆ ಜನಕುಲು ಅಡೆಗೆ ದಾದೆ ಪನ್ಪೇರು ಅಡೆಗೆ ಕುಲಾಪೇರು ಪಂಡ ಇಂಡಿಯಾದ ತಮಾರ ನಮ್ಮ ಕೇರಳ ಮೋಸ ಮನ್ಪು ಜೇರುಂದು ಏತೋ ನೆಟ್ ಮೋಸ ಆತುಂಡು ದಾದ ಮನ್ಪುನು ಎರಡ ಪನ್ಪೀನಿ ನಿಕ್ಲಿಕ್ಕೆ ಸರಿ ಅತ್ತೆ ಇಡೆಗೆ ನಾನು ಈ ವಿಡಿಯೋ ಎಂಡ್ ಮಂತೊಂದಿಲ್ಲ ಏರಾಂಡ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೂಪು ನಕಲು ಇತ್ತಂದ್ರೆ ಸಬ್ಸ್ಕ್ರೈಬ್ ಮಂತದ್ದು ವಿಡಿಯೋ ತುಲೆ ಚಾನಲ್ ಲೈಕ್ ಕೊರ್ಲಿ ಕಮೆಂಟ್ ಮನ್ಪಲಿ ಶೇರ್ ಮನ್ಪಲಿ ಇಷ್ಟ ಅಂಡ ಶೇರ್ ಮನ್ಪಲಿ ಜನ ಬೊರ್ಚಿ ಮಲ್ಲೆಜ್ಜಿ ತನ್ನ ಹತ್ತಿಗೆ ಪೂ ಅಂಚ ಬಂಡದು ಇಡೆಗೆ ನಾನು ಈ ವಿಡಿಯೋ ಎಂಡ್ ಮಂತೊಂದಿಲ್ಲ ಗಾಯ್ಸ್ ಬಾಯ್ ಜೈ ಹಿಂದ್.